ಮೋಕೆದ ಎಡ್ಡೆಪ್ಪು ತುಳುಗೇನದ ಗೊಂಚಿಲ್ದ ಶಬ್ದಾರ್ಥದ ಎಗ್ಗೆಡ್ ಇನಿ ನಮ ತುಳು ವಿಶೇಷ ಪದಕುಲೆನ ಅರ್ಥನು ತೆರಿಯನುಗ. ಒಂತೆ ತಡ ಆಂಡ್ ಈ ಎಗ್ಗೆ ಪ್ರಸಾರ ಆವೆರೆ. ಪನ್ಲೆಕ್ಕ ತಡ ಆದ್ ಪಣ್ಪಿನೈಕ್ ಕಡೆಸದ್ ಪಣ್ಪಿನ ಶಬ್ದ ಸುದ್ದ ತುಳುಟು ಉಂಡು. ಇತ್ತೆ ವಾ ಸೆಕೆ ಅತೆ? ಸೆಕೆಕ್ ಬೇಂಕೆ ಪಂಡುದ್ಲ ಪಣ್ಪೆರ್. ಸುದ್ದ ತುಳು ಒರಿಪಾವೆರೆ ಬುಲೆಪಾವೆರೆ ನಮಡಾಯಿನ ಪೆರತನ ಮಲ್ಪುಗ. ಪೆರತನ ಪಂಡ ಪ್ರಯತ್ನ. ಈ ಕಜ್ಜೊಗು ಈ ತುಳು ಅಪ್ಪೆನ ಚಾಕ್ರಿಗ್ ನಿಗಲ್ನ ಬೆರಿಸಾಯ ಯಾಪಲ ಉಪ್ಪಡ್. ಕಜ್ಜ ಪಂಡ ಕೆಲಸ, ಚಾಕ್ರಿ ಪಂಡ ಸೇವೆ. ತುಳು ಬಾಂಧವೆರ್ನ ಮೋಕೆನೆ ಎಂಕಲೆಗ್ ಪಡಿಯರಿ ತಿಕಿಲೆಕ್ಕ. ಪಡಿಯರಿ ಪಂಡ ಬೆಂದಿನ ಸಂಬಳ. ಅಂಚೆನೆ ಸೇಜಿಂದ್ ಪಂಡಲ ಸಂಬಳನೆ. ಚುಂಗುಟಿಂದ್ ಪಂಡ ಚಿಲ್ಲರೆ. ಮುಕ್ಕಾಲು ಮೂಜಿ ಗಳಿಗೆಂದ್ ಪಣ್ಪಿನ ಪಾತೆರ ನಿಗಲು ಕೇಂದುಪ್ಪರ್. ಅಂಚ ಪಂಡ ಒಂಜಿ ಕ್ಷಣ ಕಣ್ಣು ಮುಚ್ಚಿದು ಬುಲಾವುನ ಪೊರ್ತು. ಕಾಲ ಕಲ್ಜಿಗ ಮಾರ್ರೆ. ಕಲ್ಜಿಗ ಪಂಡ ಕಲಿಯುಗ. ಒರು ಪಂಡ ರೂಪ. ಜೋಗ ಪಂಡ ನರಮಾನಿನ ರೂಪ. ಜೋಗ ಬುಡ್ದು ಮಾಯೊಗು ಸೇರಿಯೆರ್ ಪಂಡುದು ಪಾರ್ದನೊಡು ಪಣ್ಪಿನವೆನ್ ಕೇಂದುಪ್ಪರ್ ಅತೆ. ಕಾಯ ಬುಡ್ಪಿನಿ ಪಂಡ ಜೀವ ಬುಡ್ಪಿನಿ ಪಂಡುದು. ಲುಂಗಿಗ್ ಕಂಬಾಯಿಂದ್ ಪಣ್ಪೆರ್. ಎಲತ್ರ ಪಂಡ ಪುಗೆಲುಗು ಪಾಡ್ನ ಬೈರಾಸ್. ಪುಡ್ಕೆನ ಪುಡ್ಕೆನ ಪಂಡ ನಾಯಿದ ಕಿನ್ನಿದ ಲೆಕ್ಕಗೆ. ಪುಡ್ಕೆನ ಪಂಡ ತೋರ ತೋರ ಉಪ್ಪುನು. ಉಪ್ಪುಡು ಪಾಡ್ದಿ ಕುಕ್ಕುದ ಮುಡಿತ ಲೆಕ್ಕ ಚಿರ್ಂಟುದು ಪೋತಿನಿ ಪಂಡ ಬಚ್ಚಿದ್ ಪೋತಿನಿ ಪಂಡುದು. ಸಿರ್ಕಾವುನು ಪಂಡ ಬಚ್ಚಿದ್ ಪೋಪಿನಿ. ಎಲ್ಯ ಜೋಕುಲು ನಿದ್ರೆಡ್ ಅಲ್ಕುದು ಬೂರುವಗೆ. ಅಲ್ಕುನು ಪಂಡ ಪೋಡಿಪುನು. ಪೊಣ್ಣಗ್ ಮದಿಮೆದಾನಿ ಬಂಗಾರು ಪಾಡುನು ಅನಪತ್ಯಗು ಒದಗಡು ಪಂಡುದು. ಅನಪತ್ಯ ಪಂಡ ಎಮರ್ಜೆನ್ಸಿ. ಇಲ್ಲುಂದು ಪಂಡಿ ಬೊಕ್ಕ ಇಲ್ಲಗೊಂಜಿ ಕಂಡಿ ಬಾಕಿಲು ಉಪ್ಪುಂಡು. ದುಂಬುದ ಮುಲಿತ ಇಲ್ಲಡ್ ಸೋಂಬೆ ಪಂಡುದು ಉರುಂಟುದ ಕಂಡಿ ಇತ್ತುಂಡು. ಐಕ್ ಗಿಳಿಸೂವೆ ಕೋವೆ ಕಂಡಿಂದಲಾ ಪಣ್ಪೆರ್. ಅಡ್ಪಿಲ್ಲ್, ದಿಕ್ಕೆಲ್ದ ಕೋಡಿ, ಕನಕೋಡಿ, ಪುಗೆ ಪಲಾಯಿ, ದೆಂಗ, ಮದನಕೈ, ಮರ್ದಕಂಡಿ, ಪಡಸಾಲೆ, ಚಾವಡಿ, ಮುಂಡು ಉಪ್ಪರಿಗೆ, ಕುತ್ತೆಟ್ಟ, ಜಗಲಿ, ದಾರಂದ, ಗಿಡ್ಕೆ, ತಟ್ಟಿ, ತೊಡಮೆ, ಪಾಪು, ಅಗರು, ಬೇಲಿ ತುಳು ಬದುಕು ಕಟುದು ಕೊರ್ಪಿನ ಪೊರ್ಲ ಕಂಟದ ಶಬ್ದೊಲೆನ್ ಕೇಂದ್ರಗೆ ಖುಷಿ ಆಪುಂಡು ಅತೆ. ನಮ್ಮ ಇಂಗ್ಲಿಷ್ ಕ್ಯಾಲೆಂಡರ್ಗ್ ತುಳುಟು ಕಾಲ ಕೊಂದೆ ಅಂದ್ ಪಣ್ಪೆರ್. ತರ್ಕೊಲು ಪಂಡ ಬೀಗದ ಕೈ. ಜೋಡು ಮುಟ್ಟುಗು ಸುದ್ದ ತುಳುಟು ಮುರ್ಲಡಿ ಇಂದ್ ಪಣ್ಪೆರ್. ಚರ್ಚಿಗ್ ಇಂಗ್ರೇಜಿಂದ್ ತುಳುಟು ಪಣ್ಪೆರ್. ಅರಸುಲೆಗ್ ಕರ್ತುಲು ಇಂದ್ ಪಣ್ಪೆರ್. ಅಂಕದ ಕಲ ಪಂಡ ಲಡಾಯಿದ ಕಂಡ. ಓಲೆ ಪಂಡ ನಿಗಲೆಗ್ ಗೊತ್ತಿಪ್ಪು. ಅಂಚೆನೆ ಓಲೆಡುಪ್ಪನ ಅಚ್ಚರೊಗು ಓಲೆದಚ್ಚನ ಅಂದ್ ಪಣ್ಪೆರ್. ಜಾಮದ ಪೊರ್ತು ಉಂದು ಪಂಡ ಪುಲ್ಯನ 4 ಗಂಟೆಡ್ದ್ ದುಂಬುದ ಪೊರ್ತು. ಬುಗುತಿ ಪಂಡ ಪೊನ್ಯ. ಪೂವೆ ಪಂಡ ಪುಣ್ಣಮೆದ ದುಂಬುದ ದಿನ. ಬೂದೆ ಪಂಡ ಅಮಾಸೆದ ದುಂಬುದ ದಿನ. ಪಿಜಿರ್ದ್ಂಡ್ ಪಂಡ ಪೀಂಟ್ದ್ಂಡ್ ತಿರ್ಗುದ್ಂಡ್ ಪಂಡುದು. ಪಿಂದೊನ್ನು ಪಂಡ ತೆರಿಯೊನ್ನು ಪಂಡುದು. ಎತುವಾಶಿ ಪಂಡ ವ್ಯತ್ಯಾಸ ಹೆಚ್ಚು ಕಮ್ಮಿ ಪಂಡುದು. ಪೊರ್ತು ಪಂಡ ಸೂರ್ಯೆ, ತಿಂಗೊಲು ಪಂಡ ಚಂದ್ರೆ ಪಂಡುದು ತುಳುಟು ಅರ್ಥ ಉಂಡು. ಉಂಬೊಳಿ ಪಂಡ ದೈವದ ಚಾಕ್ರಿದಗಲಿಗ್ ಬುಡ್ತಿನ ಭೂಮಿ. ಆಜಸುಲ್ಲು ಪಂಡ ದೈವ ದೇವೆರ್ನ ಮಿತ್ತು ಪಾಡ್ನ ಶಪಥ.